ನಮಸ್ತೆ ಗೈಸ್ ಡಲ್ದಿ ಇಂಜಿನ ಸೊಲ್ಮೆಲ್ಲೋ ವೀಡಿಯೋ ತುದು ಸಪೋರ್ಟ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಲ್ಪನಗಳು ವೀಡಿಯೋ ತುದು ನಡೀತಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ವೀಡಿಯೋ ತುದು ಸಪೋರ್ಟ್ ಮಾಡ್ತಲ ಗೈಸ್ ಇನ್ನಿತ ದಾದ ವಿಷಯ ಪಂಡ ಬಿನ್ನೇರು ಬರ್ತಾರೆ ಬಂತೇನೆ ಬಿನ್ನೇರಿಗೆ ಒಂಜಿ ದಾದ ಗಮ್ಮತ್ ಮಲ್ತ ಅಂದು ತೋಜಪ್ಪ ಬಂದಿಲ್ಲ ಗೈಸ್ ದಾದ ಪೂರ ಮಲ್ತೆಂದು ಬಿನ್ನೇರು ಬರ್ಪ ಬಂತೀರು ಅಂತ ಬಿನ್ನೇರು ಬರ್ಪೆ ಬಣ್ಣಗ ಕಾಲ ಆಡಿಗೆ ಬಿಡ್ರೆ ಗೈಸ್ ಅಕಲ್ ನಮ್ಮ ಅಕಲ್ ನಡುಪುದು ಗಮ್ಮತ್ತಿಂದು ಬಣ್ಣ ಕಲೆನ್ಸಿನೆಲ್ಲ ಮಲ್ಪಡಪ್ಪುದು ಬಲೆ ಪಟ ಪಟ ಅಂದ್ರೆ ರೆಡಿ ಮಲ್ಪುಗ ದಾದ ಮಲ್ತೆಂದು ತೂಂದು ಬರ್ಕ ಗೈಸ್ ಬಲೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪೆ ಶೇರ್ ಮಲ್ಪಂದ್ರೆ ಪ್ಲೀಸ್ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪೆ ಗೈಸ್ ಇಂಕಲ ಸಪೋರ್ಟ್ ಏಪಲ್ಲ ನನ್ನ ಚಾನಲ್ ಮಿತ್ತಿ ಇಪ್ಪಡ ಗೈಸ್ ಪುಂಡಿ ಬೇಯರದೀತೆ ಕಿನಿ ಪುಂಡಿ ಮಲ್ತಿನ ಮಸ್ತ್ ಲಾಯ್ಕ್ ಅಮ್ ತಿನ್ನರಲ್ಲ ಕಿನಿ ಪುಂಡಿ ಮಲ್ತೆ ನಮ್ಮ ಮಕ್ಕಳು ಲಾಯ್ಕ್ ಅಮ್ ಕೊಂಚ ಕಿನಿ ಕೊನದು ಬಾರ ಅಂಚ ಪುಂಡಿ ಮಲ್ತೆ ಬಿನ್ನೇರು ಬರ್ಪೆರ ಅಂತ ಪುಂಡಿ ನನ್ನ ಚಪಾತಿಗೆ ರೆಡಿ ಮಲ್ತಿಯೋಡು ಚಪಾತಿ ಇಷ್ಟಿತ್ತು ಚಪಾತಿ ತಿನ್ಪಿರು ಪುಂಡಿ ಇಷ್ಟಿತ್ತು ಪುಂಡಿ ತಿನ್ಪಿರತ್ತ ಗೈಸ್ತಲಿ ಕಿನಿ ಪುಂಡಿ ಮಲ್ತ ರುಚಿ ಹಾಕೊಂಡು ತಿನ್ನರಲ್ಲ ಉಪ್ಪಳ ಪತ್ತ ಇದ್ದಿತ್ತಲಿ ನಮ್ಮ ಇಲ್ಲಡು ಉಪ್ಪಡು ಪಾಣಿ ಆತ ಟೇಸ್ಟ್ ಹಾಕ್ಪುಜಿ ನಮ್ಮ ಇಲ್ಲಡು ಪಾಣಿ ಅಂಡ ಸೂಪರ್ ಹಾಕು ಏಪ ಪೂರ ರೆಡಿ ಮಲ್ತಿತ್ತು ಗೊತ್ತುಜಿ ಅರ್ಜೆಂಟಿಗೆ ಎಮರ್ಜೆನ್ಸಿಗೆ ಉಪ್ಪಾಡಿತ್ತು ಲಾಯ್ಕ್ ಹಾಕೊಂಡು ನೋಡ್ತಿರುವ ಉಪ್ಪಾಡಿಗೆ ಪಂಡ ಹಿಂಗೆ ಪುಸೋತಿಜ್ಜಿ ನೆಂಪಿದೆ ಕೊನಪ್ಪ ಪೇಟೆ ನಿಜ್ಜಿಂದ ಇಲ್ಲಡೆ ರೆಡಿ ಮಾಡ್ಕೊಂಡು ಜಾಸ್ತಿ ಕಮ್ಮಿ ಪೇಟೆಲ್ ಬರ ಕೊನಪ್ಪನು ಶೋಕುಂಡು ಬಂಡೇರು ಒಂಚು ಪತ್ತ ಹತ್ತೀನಿ ಇವಾಗ ಪಜ್ಜಿರ್ ಫುಲ್ ಆದಿತ್ತು ಪೂರಾ ಮುದಿಲ್ ಕ್ಲೀನ್ ಮಲ್ತದು ಲಾಯ್ಕ್ ಚಿಗ್ಗಿರ್ದಲ್ಲಿ ಮುಗ್ಗು ಗಮ್ಮತ್ತುಂಡು ಒಂದು ಪನ್ನೀರ್ ಗುಲಾಬಿ ಕಿನಿಗಿನ್ನೆ ಗುಲಾಬಿ ಮೂಲ ಜಾಸ್ತಿ ಉಂಡು ತುಲಿ ಒಂದು ಕಿನಿಗಿನ್ನೆ ಪೂ ಲಾಯ್ಕ್ ಚಿಗಿರ್ದುಂಡು ನಾವು ಏಳ್ದ ಗೊಬ್ಬರ ಪಾಡು ಪಜ್ಜಿಪುರ ದೆತ್ತದು ಕಷಿತ ಬಂಡ ಓರ ಮಾತ್ರ ಆಪುನು ಪೂ ನಮ್ಮ ಇಲ್ಲ ಕೊಣತನಾಗ ಪೂ ಆಪುಜಿ ಏತೆ ಏನ ಮಲ್ತುಂಡ ಕೆಲವೊಂದು ಸತಿ ಪೂ ಆಪುನು ಎನ್ನ ರಡ್ಡು ಗಿಡ ಒಂಜಿ ಗಿಡ ಜೀವ ಉಂಟು ಒಂಜಿ ಗಿಡ ಸೈದುಂಡು ಅವಳ ತೋಜಬೇನು ಮುಖ್ಯ ಉಂಡು ಇಟ್ಲ ಮುಖ್ಯ ಆತುಂಡು ಬಾರ್ದು ನಂದು ಕಷಿತ ಬೊಲ್ದುಲ ಕೆಂಪುಲ ಪತ ಇದ್ದೀನಿ ಬೊಲ್ದುಲ ಸೈದುಂಡು ಕೆಂಪುದವರಿದ್ದಂತಲಿ ನೆಟ್ಟಲ ರಡ್ಡೆಟ್ಲ ಮುಗ್ಗುಂಡು ನೆಟ್ಲ ಮುಗ್ಗುಂಡು ಒಂದು ಕಷಿ ಮಾತ್ರ ನಾಯ್ಕೆ ಚೆಗಿಲ್ದಂತಲಿ ಬರ್ಸ ಬರ್ತನ ಚೆಗುಂಡು ಒಂದು ಕಟ್ ಮಲ್ಪನಾಗ ತೂದು ಕಟ್ ಮಲ್ತ ನೋಡು ಜಿನ ಕುರಿನ ಚಾನ್ಸ್ಲು ಉಂಡು ಮರಿಯಾಲಡು ಮಂಜಲ್ ಮುಟ್ಟವಡು ಕಟ್ ಮಲ್ತ ತಕ್ಷಣ ಉಣ್ಣತೆ ಪೂತ ಗಿಡ ಪೂಲತಿ ಗುಲಾಬಿದ ಗಿಡ ಆಡು ದಾಸವಾಳದ ಗಿಡ ಕಟ್ ಮಲ್ತ ತಕ್ಷಣ ಮಂಜಲ್ ಮುಟ್ಟವಡು ತಲೆ ಪರತ್ ಗಿಡ ಪೂರ ಕ್ಲೀನ್ ಮಲ್ತ್ಬಿಡು ನಾನು ಮರಿಯಾಲಡು ಕ್ಲೀನ್ ಮಲ್ತ ಬಕ್ಕ ಏಡದ ಗೊಬ್ಬರ ಪಾಡ್ದು ಉಡ್ತೆ ಒಂದೊಂಜಿ ಒಂದೊಂಜಿ ಮರಿಯಾಲಡು ಪುರಿ ತಿನ್ಪುನು ಒಂದು ಕೋರಿ ಜುಟ್ಟುದ ಪೂ ಕೋರಿ ಜುಟ್ಟು ಪನ್ಪೆರ್ ನೆಕ್ ಅಲ್ಲಿ ಸಾಧಾರಣ ಪುರಿ ತಿಂತುಂಡು ನಾಯ್ಕೆ ಏಡುದ ಗೊಬ್ಬರ ಮಾಡ್ತದೆ ಬಾರೆದ ಸಿಪ್ಪೆ ಬರೋದು ಅಕ್ಕರಲ್ಲಿ ಆ್ಯಪಲ್ದ ಪೂರ ಮುದ್ದೆಲ್ಲ ಭಾಳ ನೀರುಳ್ಳಿ ಸಿಪ್ಪೆ ಪೂರ ಚಪಾತಿಗಿಂದು ರೆಡಿ ಮಲ್ತೀಯ ಗೈಸ್ತಲಿ ಮಗನ ಜಪ್ಪದು ಬತ್ತೆ ನಮ್ಮ ಮಗಕ್ಕೆ ಚಪಾತಿ ಬಂಡ ಮಸ್ತ್ ಇಷ್ಟ ಚಪಾತಿ ಇಷ್ಟ ಇತ್ತಂಗೆ ಚಪಾತಿ ತಿನ್ಪೇರಿ ಪುಂಡಿ ಇಷ್ಟ ಇತ್ತಂಗೆ ಪುಂಡಿ ತಿನ್ಪೇರಿ ಕೋರಿ ಸಾರು ಸೂಪರ್ ಅಪ್ಪನು ಪುಂಡಿ ಚಪಾತಿ ಪೂರ ಬಿನ್ನೇರ್ಲ ಬರ್ಪೆ ಬಂತಿರತ್ತೆ ಅಂಚ ಬೇಗನೆ ಅಡುಗೆ ಮಲ್ತಂಡ ರಗಾಲ ಇಜ್ಜಿ ಬಕ್ಕ ಬೈ ಮಧ್ಯಾಹ್ನದ ಒಕ್ಕ ತೆಡಿಲು ಪೂರ ಸ್ಟಾರ್ಟ್ ಆಪ್ನು 2 ಗಂಟೆನ ಶುರು ಆಪ್ ನಿಂಚ ಡೈಲಿ ತೆಡಿಲು ಬರ್ಸ ಬಕ್ಕ ಕರೆಂಟ್ಲ ಎಪ್ಪುಜಿ ಅಂಚ ಪೂರ ಸಂಗತಿ ಮರಿಯಾಳದ ಒಂಜಿ ಬಾರಿ ಬಂಗ ಜೀವನ ಏನಂದು ಗೊತ್ತು ಗೈಸ್ತುಲಿ ಪಕ್ಕಿಲು ಬಾರಿ ಚಿಲಿಪಿಲಿ ಅಲ್ಪ ಬಾನ ಪೂರ ಕ್ಲೀನ್ ಉಂಡು ನನ್ನ ದಾದ ಅಂದ್ ಗೊತ್ತುಜ್ಜಿ ಬರ್ಸ ಬರ್ಪುಡ ಅದಾಯ್ತ ಅಂದ್ ಗೊತ್ತುಜ್ಜಿ ಇಲ್ಲಿ ಪಕ್ಕಿಲೆ ಬಾರಿ ಖುಷಿ ಆಗ್ತದೆ ಚಿಲಿಪಿಲಿ ಬಂತಂದುಲ್ಲ ಪೂಜೆ ಅಂಡ ಚರಿತನ ಹಾಂ ಪೂ ಪೂರ ಕೊಯ್ದು ತುಳಸಿ ಕಟ್ಟಿದೀಯ ನುಲ್ಲಿತ್ತೆ ಬೈಯಾಡು ಪೂಜೆ ಬಾಬುನ ಅದು ಚರಿತು ಪೂರಿದ ದೆಪ್ಪರಲ್ಲಿ ದೇವರಿಗೆ ಬೂದಿದಕ್ಕೆ ದೆಪ್ಪರ ಬಲ್ಲಿಂದು ಬಾಬುನ ಬೈಯಾಡು ಪೂಜೆನ ಕಾಂಡತ್ತ ಅತ್ತ ಕಾಂಡ ಬೇಲೆ ಬೈಯಾಡು ಪೂಜೆದ ಏತ್ ಬೂದಿ ತುಕ
ದೇವರಿಗೆ ಎತ್ತು ಪೂದಿ ಅಂದು ಲಕ್ಕದಕ್ಕ ಎತ್ತು ಪೂದಿ ಅದಕ್ಕ ಸುಮಾರು ಪೂದಿಯ ಬಾಬಾ ಸಾಯಿ ಒಂತ ಸಾಯಿದ್ರು ಅಂತ ಜೀವನ ಪೂವೇ ಹತ್ತುಜಿದೆ ಆ ಇಟ್ಟಣ್ಣಲ್ಲ ಒಂಜಿ ಪೂವು ಹತ್ತುಂಡು ಓ ಪೂ ಉಂದೆ ತೂವರ ಹತ್ತುಜಿ ಆ ಬಾರಿ ಶೋಕ್ ಉಂಡುಲ ಒಂಜಿ ಮುಖ್ಯ ಇತ್ತು ನಾವು ಒಂಜಿ ಇನ್ನ ಚಿಟ್ಟೆ ಏನೇನ ತಿಂತುಂಡು ಒಂಜಿ ಬೇತ ಕಲ್ಲರ್ ದಾಸವಾಳ ಪೋಲ್ ದೇವ್ದೆ ಸೈದನ ನಾಂದು ಸೈದನ ಒಂಜಿ ಮುಖ್ಯ ಆತು ನಾವು ಕೇರಳದ ದಾಸವಾಳ ಐಟನ್ನೆಲ್ಲ ಪೂವ ಒಂದುಂಡು ಪಿಂಕ್ ಕಲರ್ದ ಇಟ್ಟು ಪಿಂಕ್ ಪಿಂಕ್ ಬಾಬಾ ಅವು ಪೂ ಉಂದೆ ತೂವರ ಐಜಪ್ಪ ಒಂಜಿ ಬೇತೆ ಕಲ್ಲರ್ ಪೂಲ್ ಮಂಜಲ್ ಒಂದು ಮಂಜಲ್ ಹತ್ತವ ಒಂಜಿ ಬೇತೆ ಮಂಜಲ್ ಈ ಕಲ್ಲರ್ ಲತ್ತವು ಟೈಸನ್ ಕೋರಿಗೆ ಇಸ್ತುಲಿ ಸುಕ್ಕ ಮಲ್ಪುಡು ಎಂಕ್ ಬೈಲರ್ದು ಟೈಸನ್ ಸೂಪರ್ ಅಪ್ಪುಂಡು ಅವು మన దాని టేస్ట్ ಬೆಚ್ಚಮಂತ್ಲಕನೆ ರುಚಿ ಅಪ್ಪುಂಡು ಬೈಲರ್ ತರ ಆದಿಪ್ಪುಂಡು ಸೆಕೆಂಡ್ ಟೈಮ್ಡು ಟೈಸನ್ ಟೇಸ್ಟೇ ಬೇತೆ ಇಪ್ಪುಂಡು ಬೈಲರ್ದ ಟೇಸ್ಟೇ ಚೇಂಜ್ ಇಪ್ಪುಂಡು ಗೈಸ್ ಸುಕ್ಕ ಮಲ್ತನ ಮಾತ್ರ ಸೂಪರ್ ಅಪ್ಪುಂಡು ಟೈಸನ್ ಕೋರಿದ ಪೋಯಿ ಸುಕ್ಕ ಮಲ್ಪುಗ ಸುಕ್ಕಾಲ ಪುಂಡಿ ಅವಳು ಪುಂಡಿ ದೋಸೆ ನೀ ದೋಸೆ ಸೂಪರ್ ಅಪ್ಪುಂಡು ಏನು ಗಮ್ಮತ್ ಬಿನ್ನೇರ್ ಬೈದೇರು ಅಂಚ ಕೋರಿ ಏರು ಬಿನ್ನೇರು ಆಕಲ ಕೆಲ ಜನ ವಿಡಿಯೋ ತೊಜಪ ಬಂದಿತ್ತಾ ಅಂಚ ವಿಡಿಯೋ ತೊಜಪ ಬರ್ಪುಜೇರಿಗೆ ಆಕ್ಲಿ ವಿಡಿಯೋಗು ಅಂಚ ಆಕ್ಲಿ ತೊಜಪ ಏರಂದು ಅಂಚ ಬಿನ್ನೇರಗಿನಿ ಕೋರಿ ಬೊಕ್ಕ ಪುಂಡಿ ರೊಟ್ಟಿ ಬೊಕ್ಕ ಚಪಾತಿ ಉಂಡು ಚಪಾತಿ ಇಷ್ಟೆತ್ತು ಚಪಾತಿ ಉಂಡು ಏರೇರಿಗೆ ಏನು ಇಷ್ಟ ಉಂಡು ಅಂಚ ಬಿನ್ನೇರೆ ಗಮ್ಮತ್ತು ಮರಿಗಳು ಬಿನ್ನೇರು ಬತ್ತನ ಕೋರಿ ಮಲ್ತದೆ ಎಂಚ ಹಾಕೊಂಡು మరి ఎలా ఓలితే బర్సైని సురైని ఆండేనే బర్సై మరి అలత్తిగే అంచ ఇంక టైసన్ కోరి ఇಷ್ಟ ఇరేగ ఇಷ್ಟ టైసన్ కోరి ఇంక బయల కోరి ఇಷ್ಟ అత్తు ఇరేగ ఐ కదా టైసన్ కాదన్ ರೇಟ್ ಒಂಜೆ ಲೆಕ್ಕ ಟೈಸನ್ ಲೊಂಜೆ ಲೆಕ್ಕ ಅಪ್ಪು ಕೊಕ್ಕನಾ ಇಂಕ ಕೊರೊಂದುಲ್ಲ ಏನ ಕೊಕ್ಕ ಟೈಸನ್ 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 ಗೆ ಟೈಸನ್ ಏನ ಬಿಸ್ಕುಟ್ ಗೆ ಕೊಕ್ಕಗೆ ಬೇಗ ಹೊಡಿತೆ ಬಡಪ್ಪ ಬಡಪ್ಪ ಎನ್ನ ಕಂಡನ ಅವಸ್ಥೆ ಮಾರ ನೀ ಕೋರಿ ಬಂದತ ಎನ್ನ ಫುಲ್ಲು ಸೈರ್ ಉಡ್ಪುಜಿರಿ ಕಚ್ಚು ಬೇಗ ಅನ್ಪು ಕಚ್ಚು ಬೇಗ ಅನ್ಪುಂದು ಬೇಗ ತಿಂದು ಜನ ಎಲ್ಲ ಮಲ್ಲರು ಕಚ್ಚು ಪುಂಜಿ ಬೇಗ ಅವಡರಿಗೆ ಅಪ್ಪು 3 ಜನ ಆಯ್ 3 ಜೆ ಇಂಕ ಕೊರ್ಪುನು ಮಲ ಮಲ್ಲ ತುಂಡು 3 ಉಂಡು ಓ ಜನ ಪಕ್ಕ ಬೇಯ್ಪುಜತ ಅಂಜದು ಎಂಜೆ ತುಂಡು ಕೊರೊಂದುಲ್ಲೆ ಗಿಂಚಿತ ಬರೆತ್ತನ ಕಟ್ ಮಾಡ್ಬಿಡಪ್ಪನು ಐಜ ಮೂರ್ದು ಏ ಮೀನ್ಲು ಉಂಡಯ ಮೀನಿಂಜ್ ಅಪ್ಪು ಅಂದಿಲೆಕು ಮೀನ್ಲು ಉಂಡಿಗೆ ಮುರು ಸುಮಾರು ಉಂಡ ಇಚ್ಚತ ಅಂಡತ್ತ ಈತುಂಡು ಅಂಡ ಮಲ ಮಲ ಮಾತ್ರ ಮಲ ಮಲ 3 ಆತಿ ಒಂದು ಎಟ್ಟಿಗೆ ಎತ್ತಪ್ಪ ಕೊಕ್ಕ ಕೊಕ್ಕ ಏನು ಅಂಕತೆ ಎಟ್ಟಿಗೊಕ್ಕಗೆ ಓ ಮೀನಾ 2 ಜನ ಉಳ್ಳಿ ರಪ್ಪೆ ಮಗ್ಗೆ ಜೋಕ್ಲು ಅಂಕ್ಲ ಕಾತು ಉಳ್ದೇರು ಬೊಪ್ಪಗನಾತು ನಾನ ಓ ಹಿಂಗೆ ಗೊತ್ತೇಜಿ ಮಾರೆ ಬೊಪ್ಪಗನಾತು ನಂದು ಸೋಕುಂಡ ಬೂತಾಯ ಅಂದು ಬಂಗುಡೇನಾ ಬಂಗುಲ್ಲೆ ಐ ಕೆಲ್ಪ್ ಮಲ್ಪೆ ಮಲ ಮಲ 3ನಾಗ ಮುಟ್ಟ ಚಿಪ್ಪು ಮುಟ್ರಲ್ಲಿ ಉಂಟ ಕಚ್ಪಂತ ದಿಕ್ಕುವ ಸುಕ್ಕ ಸುಕ್ಕ ಮಲ್ಪಿ ನೀನು ಓಕೆ ಓಕೆ ಟೈಸನ್ ಸುಕ್ಕ ಟೈಸನ್ ಸುಕ್ಕ ಬಿನೇರೆಗ್ ಬೊಕ್ಕ ತಿಕ್ಕಗತ ಬೊಕ್ಕ ತಿಕ್ಕಗ ಕೋರಿ ಸುಕ್ಕ ರೆಡಿ ಅಂಡ್ ಗೈಸ್ ತುಲೆ ಬಿನ್ನೇರೆಗಂದು ರೆಡಿ ಮಲ್ತನ ಬಿನ್ನೇರು ಬರುವೇರಿತ್ತೆ ಅಂಗನವಾಡಿ ಬರುಂಡು ಡಾಕ್ಟರ್ ಬರ್ಪೇರಂದು ಫೋನ್ ಮಲ್ದೇರು ಅಂಚ 10 ಪೋಡಿತ್ತು ಅಂಗನವಾಡಿಗೆ ಚರಿತು ನೀನು ಬಿಳಿಪು ಶಾಲೆ ಬುಡ್ದು ಬರ್ಪೆಂದು ಪಜ್ಜಿ ಕಂಡು ಚರಿತು ಶಾಲೆ ಒಪ್ನೇಟು ಅಮ್ಮ ಮಂಜಿ ಬೇನೆ ಅಮ್ಮ ಮಂಡೆ ಬೇನೆ ಬರ ಬನ್ಪೆ ಸುಲ್ಲೆ ಬಂದ್ಪುನು
ಬೊಕ ಇಪ್ಪುನು ಪೊಬುಜಿ ಪೊಬುಜಿಂದು ಶಾಲೆಗೆ ಆಗ ನಾನು ಇಲ್ಲಡೆ ಕಲ್ಪೋಡತಾ ಇಲ್ಲಡೆ ಕಲ್ಪೋನಾ ABCD ಪುರಂದೇಳು ಪನ್ಪನ ಇಲ್ಲಡೆ ಏನ್ ಪಂದುಗೋರ್ ನೀವು ಪೂರ ಆವಾ ಅಜ್ಜ ಪೊಬುಜನ ಅಂಗನಡಿಗ ಇಲ್ಲಡೆ ಕಲ್ಪೋಡ ಮಗ ಮಲ್ಲ ಶಾಲೆ ಪೊಬುಜನ ಒಂಜನೇ ಕ್ಲಾಸ್ ಬರೋ ಪೊಬುಜನ ಪೊಬುಜ ಇಲ್ಲಡೆ ಕಲ್ಪುನ ಇಲ್ಲಡೆ ಬಾರಿ ದುಃಖ ಉಂಡು ಈ ಜನಕ್ಕೆ ಬಾರಿ ದುಃಖ ಮೀನು ಫ್ರೈ ಮಲ್ಪೊಡುವಂಡದು ಬೂತೈದ ರೆಡಿ ಮಲ್ತೀತೆ ಬಾಲೆನ ಅಂಗನಡಿ ಕಡಪುರ ಬಾರಿ ಇತ್ತುಂಡು ಡಾಕ್ಟ್ರು ಬರ್ಪಿರಂದು ಅಂಚ ಅವಳು ಬುಡ್ದು ಬತ್ತೆ ಬಣ್ಣ 10 ಗಂಟೆ ಅಪ್ಪನಿಗೆ 10ನೇ ಗಂಟೆ ಕುಲ್ಲೊಡತ್ತ ಅಂದು ಸೀತೆ ಬುಡ್ದು ಬಾಲೆ ಮತ್ತೆ ಅನ್ನ ಬುಳಿಪು ಬಣ್ಣ ಮೀನು ತೀಕೊಂಡು 100 ರೂಪಾಯಿದ ಮೀನು ಮರ 7 ಅಸಲಾಂದು ಮೀನು ತಿಂಡ್ರೆ ನನ್ನ ಮಗನ ಮುರಂದ ಕಾವು ಇತ್ತು ಮೀನು ಬೋಡಮ್ಮ ಮೀನು ಬೋಡೊಂದು ಅಂಚ ಫ್ರೈ ಮಲ್ಪಗಂದು 7 ಬಂಗಡ ಬೂತೆಯಂಡ 7 ಬೂತೆಯಿಂದ ಪತಾತ್ತೆ ಅಲ್ಲಿ ಮಲ ಉಂಡು ಬೂತೆ ಆತಿ ಶೋಕಿಜ್ಜಿ ಮೀನು ಯಾವ 100 ರೂಪಾಯಿದ 7 ಅಂಚ ಕೋರಿದ ಕಜಿಪ್ಪು ಉಂಡತ್ತೆ ಗೈಸ್ ಅಂಚ